ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲ್ಲ ಒಂಜಿ ಸ್ಪೆಷಲ್ ಆಯ್ನ ಅಂಚಿತ್ತಿನ ರೆಸಿಪಿ ತೋಜೊಂದುಲ್ಲೆ ಅವೇ ಕೇನೆದ ಪುಂಡಿ ಒಂದು ಕೆಲವರಿಗೆ ಗೊತ್ತಿಪ್ಪುಂಡು ಏನ ಬಂದು ಕೆಲವರಿಗೆ ಫಸ್ಟ್ ಟೈಮ್ ಕೇಂದಿಪ್ಪರೊಂದು ಒಂದು ಆಟಿ ತಿಂಗೊಳ್ಳು ಮಲ್ಪುನ ಅಂಚಿತ್ತಿನ ರೆಸಿಪಿ ಬೊಕ ಮಾತಿರ್ನ ಇಲ್ಲಳ್ಳ ಹೆಚ್ಚಾದ ಮಲ್ಪೂಜರೊಂದು ಬೊಕ ಇನ್ನ ಒಂದು ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ತುಲೆ ಉಂದೇ ಅಂಬಡೆದ ಇರೆ ಅಂಚನೆ ಮುಂಡಿದ ತಪ್ಪುಲ ಉಂಡು ಅಂಬಡಿದ ತಪ್ಪು ಪಕ್ಕ ಮುಂಡಿದ ತಪ್ಪು ಪಾಡ್ದು ಕೇನೇನ ಬೈಯರ ದೀವರೆಪ್ಪುಂಡು ಅಂಚನೆ ಒಂದು ಮುಂಡಿದ ಇರೆ ಅಂಚ ಕೇನದ ಎಂಡ ತಪ್ಪು ತೋಚರ ಗಿಡ ಎಂಡ ಇಜ್ಜಿ ದೇಕ್ ಪಂಡ ವಿಡಿಯೋ ಪ್ರಾಪ್ತಿ ಮಲ್ದಿನ ನಮಗೆ ದಿನ ಮಗಲು ಅಂಚುರ್ಪಿದೆ ಪೋದಿತ್ತೆ ಅಂಚದ ಹಾಲುಂದೇನೆ ವಿಡಿಯೋ ಮಲ್ದಿತ್ತಲು ಇತ್ತೆ ಅಮ್ಮ ಒಂದು ಕ್ಲೀನ್ ಅದು ಕೇನೆ ಜತ್ತೊಂದುಲ್ಲೇರು ಮತ್ತು ಇಂಕ ಇಡೀ ಕೇನೆದ ಗಿಡ ತೋಚಾರ ಅವಂದಿಜ್ಜಿ ಸಾರಿ ಅಂಚದ ನೆಕ್ಸ್ಟ್ ಟೈಮ್ ಪಂಡಲ ನಿಗಲುಟ್ಟು ಶೇರ್ ಮಲ್ಪುವೆ ಒಂದು ಕೇನೆ ಮಣ್ಣದ ಉಲಾಯಿಡು ಇಪ್ಪುನ ಅಂಚ ಅದು ನೀನು ಸರಿ ಲುಂಬೋಡು ಹಾಪುಂಡು ಮಸ್ತ್ ಮಣ್ಣು ಇಪ್ಪುಂಡು ನೆಟ್ಟು ಪಕ್ಕ ಮಣ್ಣು ಪೊಯ್ಯ ಇತ್ತಂಡ ತಿನ್ನಗ ತಿಕ್ಕೊಂಡು ಅಂಚ ಅದು ಮಸ್ತ್ ಸರ್ತಿ ಲುಂಬೋಡು ಒಂಜಿ ಐನಾದು ಸರ್ತಿ ಲುಂಬುದು ಕ್ಲೀನ್ ಮಲ್ಪೊಡು ನೀನು ಬೊಕ ಕೇನೆ ಮಾತಿರ್ನಿಲ್ಲ ಮಲ್ಪುಜಲ್ ಪಂಡೆ ಅಂಚನೆ ಒರ ಮಲ್ತಂಡಗೆ ನಮ್ಮ ಎಪ್ಪಲ ಮಲ್ತೊಂದು ಇಪ್ಪೊಡುಗೆ ಅಂಚಾದ್ ಮಾತಿರ್ ಏರ್ ಮಲ್ತೊಂದಿತ್ತೆ ರಗುಲ್ ಕೂಡ ಇತ್ತೆಲ್ಲ ಮಲ್ಪೇರು ಕೆಲವೇರ ಅವೆನ್ ಬಂದು ಮಲ್ತಲ ಉಪ್ಪೇರು ಅಂಚ ಎಂಕಲಿಲ್ಲಡು ದುಂಬುಡು ದಿಂಚಿ ಮಲ್ತೊಂದಿಲ್ಲ ಅಂಚ ಇತ್ತೆಲ್ಲ ಮಲ್ಪೇರು ಉಂದೇನು ಮಸ್ತ್ ರುಚಿ ಆಪುಣೊಂದು ಕೇನೆದ ಪುಂಡಿ ಒಂದು ಕೇನೆನ ಅಂಬಡದ ತಪ್ಪು ಬೊಕ ಮುಂಡಿದ ತಪ್ಪು ತೊಟ್ಟು ಬೇಯರ ದೀವನಗ ಬೋಲೆಲ ಪಾಡ್ರೋಣ ಅಂಚದೊಂದು ಬೋಲೆದ ಅನ್ನ ಚೂಲಿಗೆ ಎತ್ತದು ದೀವೋಡು ಇತ್ತದಲ್ಲ ಸುಮಾರು ಸರ್ತಿ ಲುಂಬಿ ನಡ್ಬೊಕ ನೀರ್ಲ ಕ್ಲೀನ್ ಆತಂಡು ಗಣೆತ್ತ ಪೂರ ಕಜಾವ್ ಪೋತುಂಡು ಬೊಕ ನಮ್ಮ ಪುಂಡಿ ತಿನ್ನಗ ಬಾಯಿಗೆ ಪೊಯ್ಯ ಪೂರ ತಿಕ್ಕರ ಬಿಲ್ಲ ಅಂಚದ ಕ್ಲೀನ್ ಅದು ದೆಕ್ಕೋಡು ಇತ್ತೆ ಬೋಲೆಲ ಪಾಡ್ದು ಲುಂಬುದು ಬೇಯರ ದೀವರಂಡು ನಿನ್ನ ಲುಂಬುದು ಪೂರ ದೀನಡಿ ಬೊಕ್ಕ ನಿಕ್ ಮುಂಡಿದ ತಪ್ಪು ಬೊಕ್ಕ ಅಂಬಡದ ತಪ್ಪು ಪಾಡೊಂದುಲ್ಲೆರು ದಾಯ ಪಂಡ ಕೇನೆ ಬಾಯಿ ಕಿರ್ಮುಂಡು ಆ ಬಾಯಿ ಕಿರ್ಮರೆ ಬಲ್ಲಿ ಬಂದು ಒಂದು ರಡ್ಡು ತಪ್ಪುನ್ ಪಾಡ್ನು ಒಂದಿನ ಬೇಯರ ದಿಂಡು ಸರಿ ಬೇಯಡುಂದು ಒಂದಿನ ಕಡೆವನಗ ಸರಿ ಕಡೆರೆ ಬರೋಡು ಅಂಚಾದ ಸರಿಯಾದ ಒಂದು ಬೇಯಡು ಇತ್ತೆ ಅರಿ ಬೊಕ್ಕ ಉರ್ದು ಪಾಡ್ದರು ಕಂಚನೆ ಒಂತೆ ಕುಡುಲ ಪಾಡಿಯರು ಒಂದಿನ ನೀರು ಪಾಡ್ದು ನನೆತ್ತಿ ಓಡು ಕೇನೆ ಬೇಯ್ತದ್ದು ರೆಡಿ ಆತನ ಆಯ್ತು ತಪ್ಪು ಪೂರ ಗೆಪ್ಪೋಡು ಇಂಚ ಪೂರ ಗೆತ್ತದು ದೀವೋಡು ಬೇಯ್ತಾಯಿ ಬೊಕ ಕೇನೆ ತುಲೆ ಎಂಚ ಆತನ ತುಲೆ ಇತ್ತೆ ಒಂದೇನು ಕಲ್ಲಿಗೆ ಪಾಡ್ದು ಸರಿ ಗುದ್ದೋಡು ಕೇನೇನು ಬೊಕ ಬೋಲೆನ್ ಸರಿ ಗುದ್ದೋಡು ಮಸ್ತ್ ಬೆಚ್ಚ ಬೆಚ್ಚನೆ ಉಂಡು ನಿಕಲರ್ನ ಇಲ್ಲಡ್ಲ ಕೇನೆದ ಪುಂಡಿ ಮಲ್ಪರಂದಂಡ ಇಂಕ ಕಮೆಂಟ್ ಪನ್ಲೆ ಇರ್ಲ ತಿಂತಿನಗುಲು ಉಲ್ಲರಂದಂಡ ಏನ್ ಎಪ್ಪಲ ಪನ್ಪೆ ಕಮೆಂಟೆಡ್ ಪನ್ಲೆ ಬಂದಂಡ ಹೆಚ್ಚದ ಹಿಂಗೆ ಕಮೆಂಟ್ ಮಲ್ಪು ಜನಿಗುಲು ನಿಗುಲು ಇರಂಡಲ ತಿಂತಿನಗುಲು ಇತ್ತರಂದಂಡ ಕೇನೆದ ಪುಂಡಿ ಇರ್ನಿಲ್ಲಡ್ ಮಲ್ಪು ಇರಗುಲು ಕಮೆಂಟ್ ಮಲ್ಪು ಪನ್ಲೆ ಇಂಕ ಒಂದು ಕೇನೆದ ಪುಂಡಿ ಮಲ್ತ ಮಸ್ತ್ ಕ್ರಮಲ ಉಂಡು ನೆಕ್ ಮಲ್ತ ಐ ಬೊಕ್ಕ ಒಂದಿನ ಬೇಯ್ತದ ಐ ಬೊಕ್ಕ ಕೊನದು ಅಟ್ಟೋಡು ದೀಪೆರು ಅಂಡ ಏತ್ ಕೇನೆದ ಪುಂಡಿ ಮಲ್ತು ದೀಪೆರು ಆತು ಅರಿತ ಮುಡಿ ಆವಡು ಬಂದಿಗೆ ಮಸ್ತ್ ಕ್ರಮ ಉಂಡು ಅಂಡ ಇತ್ತೆ ಒಂತೆ ಸಾಧಾರಣ ಮಟ್ಟಡು ನಮ್ಮ ಮಲ್ತೊಂದು ಉಲ್ಲೆರು ಇತ್ತೆ ಅರಿ ಉರ್ದು ಬೊಕ ಕುಡುಲ ಸರಿ ನನೆದಂಡು ಒಂದೇನು ಕಲ್ಲಿಗೆ ಪಾಡೋದು ಒಂಚೂರು ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಾಡ್ಬೇಕು ಅದೇ ಪಂಡ ಕಲ್ಲರ್ ಪಾಡ್ರೆ ಮಸ್ತ್ ಪೊರ್ತಾಕೊಂಡು ಕಡೆರೆ ಚೂರು ಪೊಡಿ ಮಲ್ತಾದ ಬೊಕ್ಕ ಕಂಡ ಕಲ್ಲು ಪಾಡ್ದು ಕಡೆ ಹೊಡ್ ಬಂದೇನು ಮಿಕ್ಸಿ ಜಾರ್ ಪಾಡಿಗೆ ತಂದಿನಿ
ಇತ್ತೆ ಕಡಂದ ಕಲ್ಲಡು ಕಡೆ ಒಂದುಲ್ಲೆರು ನೆಕ್ಕುವಂತೆ ಬೇಯ್ಪಾದಿನ ಬೋಲೆ ಬೊಕ್ಕಕ್ಕೆ ಏನೇನ ಒಟ್ಟು ಪಾಡ್ದು ಕಡೆವನು ಅರಿವಂತೆ ಸಣ್ಣ ಈ ಬೊಕ್ಕ ಇತ್ತೆನೆಕ್ ರಾಗಿದ ಹಿಟ್ಟು ಪಾಡೊಂದುಲ್ಲೆರು ಇಡಿ ರಾಗಿ ಇತ್ತಂಡ ಅರಿ ನನಿತ್ತಿವನಗ ಇಡಿ ರಾಗಿಲ ಪಾಡ್ದು ನನಿತ್ತಿವಾಗ ಕಡೆವರೆ ಅಪ್ಪುಂಡು ಇಡಿ ರಾಗಿ ಇತ್ತು ಜಂಚ ಅದು ಅರಿದ ಪೊಡಿ ರಾಗಿದ ಪೊಡಿ ಪಾಡೊಂದು ನೆಕ್ ಮಿಕ್ಸ್ ಮಲ್ಪುನು ಜನಕ್ಕೇನೆ ಬೋಲೆಲ್ಲ ಪಾಡ್ದು ನೆಕ್ಕಲ ರಡ್ಡು ಕಲ್ಲು ಮಲ್ತದು ಕಡೆದು ರೆಡಿ ಆತುಂಡು ಕೇನೆದ ಪುಂಡಿ ಕಡೆಯನ್ನ ಗಟ್ಟಿದ ಜನ ಇಂತಿದ್ದಿಲ್ಲ ಯಾಕಚೂರು ಅರಿತೊಟ್ಟುಗು ಬೋಲೆ ಬೊಕ ಕೇನೆನ್ನ ಒಟ್ಟು ಪಾಡ್ದು ಕಡೆ ಒಂದುಲ್ಲೆರು ಬೊಕ ಉಪ್ಪುಲ ಪಾಡ್ವೇರು ನೆಕ್ ಅರಿ ಸಣ್ಣ ಒಂದು ಬೈದುಂಡು ಇತ್ತೆ ತೊಂದೂರು ದಿಕ್ಕಿಲದಿದ್ದು ತೊಂದೂರ್ದ ನೀರ್ಲ ಸರ ಬರೊಂದುಂಡು ಪುಂಡಿ ಬೇಯರ ದೇವರುಂಡು ಪುಂಡಿ ಬೇಯ್ಪಾರುಂಡಿತ್ತೆ ಇತ್ತೆ ಒಂದು ಪುಂಡಿ ನಮ್ಮ ಇಂಚ ಉದ್ದ ಉದ್ದ ಮಲ್ಪುನತ್ತು ಅಂತೆ ಉರುಂಟು ಮಲ್ಪುನತ್ತು ಉದ್ದ ಉದ್ದ ಮಲ್ಪುನು ಇಂಚೆನ ಕೇನೆದ ಪುಂಡಿ ಬೇಯರ ದೀಪ್ನಿತ್ತೆ ಒಂದೇನು ಬೇಯ್ಪಾದ ಅಟ್ಟೊಡು ದೀವನಗ ನಮ್ಮ ಏದ್ ದೀಪದು ಆತ ಅರಿತ ಮುಡಿ ಅವಡು ಬಂದು ಪನಂದಿತ್ತೇರಿ ಅಜ್ಜಿ ಅಂಚ ದುಮ್ ಮಸ್ತ್ ದೀವಂದಿತ್ತೇರಿತೆ ಒಂತೇನೆ ಈ ಅವನು ಜನಕ್ಲೆಗೂ ಅರಿಲ್ಲ ಅಂಚ ಒಂತೆಂತೇನೆ ದೀಪ ಇರಲ್ಲ ಒಂಜಿ ಸರ್ತಿ ದೀಯರು ಆಯ್ತು ಮಿತ್ತೊಂಚೂರು ಕೊಂಜ ಅಂಟರೆ ಬಲ್ಲಿ ಬಂದಿತ್ತೆ ಬಾರದಿರ ದೀವಂದುಲ್ಲೇರು ಒಂದೊಂಜಿ ಸ್ಪೆಷಲ್ ರೆಸಿಪಿ ತೂವರೆ ಸಿಂಪಲ್ ತೋಜಿದಿಪ್ಪು ಅಂಡ ಬಾರಿ ಒಂಜಿ ರುಚಿ ಆಯ್ನಂಚಿತ್ತಿನ ಪುಂಡಿ ಉಂದು ಮಸ್ತ್ ಎಡ್ಡೆ ಆಪುಂಡು ತಿಂಡ್ರಿಗೆ ಬಾರಿ ರುಚಿ ಆಪುಂಡು ಪೂರ ಪುಂಡಿ ದೀಯರು ಪುಂಡಿ ದೀದೈಬಕ್ಕ ತೊಂದರೆಗೂ ಬಾಯಿ ದೀವರು ಒಂದು ಪುಂಡಿ ಸರಿ ಬೇಯೋಡು ಬಾಯಿ ದೀದಾಯಿ ಬಕ್ಕಾನೆ ಕೊಂಚ ಕ್ರಮ ನಿಂಚ ತೊರತು ಪಾಡ್ನ ಅಲ್ಲಿ ಇತ್ತೆ ಪುಂಡಿ ಬೇಯ್ತುಂಡು ಪುಂಡಿ ಬೇಯ್ತದು ರೆಡಿ ಆತುಂಡು ಇತ್ತೆ ಒಂದೊಂಜಿ ಪ್ಲೇಟಿಗೆ ಎತ್ತದು ಬಕ್ಕ ಅಟ್ಟೊಡ್ಕೊಂಡು ದೀಪೆರುಂದೇನು ಮಸ್ತ್ ಬೆಚ್ಚುಂಡು ಕೇನೆದ ಪುಂಡಿ ರೆಡಿ ಆಯ್ತು ನಿಗಳಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಇದು ಕೇನೆದ ಪುಂಡಿ ಓಕೆ ಬಾಯ್.